ಹಳ್ಳಿ ಮದ್ದು ಯೂಟ್ಯೂಬ್ ಚಾನಲ್ ತೂವೊಂದುಪ್ಪುನ ಮಾತ ಜನಕ್ಲೆಗ್ಲ ಸೋಲ್ ಮೇಲೇನು ಸಂದ ಒಂದು ಎನಿಯಾನ್ ಕೈಬೇವುದ ಬಗ್ಗೆ ಪನ್ನೊಂದುಲ್ಲ. ವಿಡಿಯೋ ಲಾಸ್ಟ್ ಮುಟ ತೂಲೆ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದುಂಡು. ಹಳ್ಳಿ ಮದ್ದು ಯೂಟ್ಯೂಬ್ ಚಾನಲ್ ಫಸ್ಟ್ ಸಲ ತೂವೊಂದಿತ್ತಾಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಇನಿ ಕೈಬೇವು ತಪ್ಪುದ ಲಾಭಲು ದಾದ ಪಂದು ತೂಕ ಒಂದು ಎಂಚ ಬೋಡು ಅಂಚ ತಿನ್ಪು ಲೆಕ್ಕ ಇಜ್ಜಿ ಉಂದೇನು ನಿಯಮಿತವಾದ ತಿಂದ ಉಂದೆತ ಲಾಭ ಪಡೆಯಲಿ. ನೂತನ ಅಲ್ಪಡ್ದು ಜಾಸ್ತಿ ಸೀಕನ್ನು ಕಡಿಮೆ ಮಲ್ಪುನ ಶಕ್ತಿ ಈ ಕೈಬೇವುದ ತಪ್ಪುಗೊಂಡು ಕೈಬೇವುಡು ಮರ್ದದ ಅಂಶನು ತೂವಲಿ. ಕೈಬೇವುದ ತಪ್ಪುನು ತಿನ್ನೊಂದಿತ್ತಂಡ ಜಂತು ಹುಳ ಕಮ್ಮಿ ಆಪುಂಡು. ಜಂತು ಹುಳ ಇತ್ತನ ನಮನ ಜೀವಡು ಬೋಡಾಯಿನ ಪೌಷ್ಟಿಕಾಂಶ ತಿಕ್ಕುಚಿ. ಜಂತು ಹುಳ ಇತ್ತಿನಕುಲು ಕೈಬೇವುನು ತಿನ್ಲೆ. ಕೈಬೇವುದ ಕಷಾಯ ಪರಲಿ ಇಜ್ಜಿಡ ತಪ್ಪುನು ತಿನ್ನಲಿ. ಕೈಬೇವುದ ತಪ್ಪೊಡ್ದು ಮಾಸ ಮರ್ದು ಇಪ್ಪುನತ್ ಐತ ಬಿತ್ತು ದಂಟಡ್ಲ ಮರ್ದದ ಅಂಶ ಉಂಡು. ಕೈಬೇವುದ ದಂಟಡು ಕೂಲಿ ದೆಕ್ಕಂಡ ಕೂಲಿಗೆ ಸಂಬಂಧಪಟ್ಟಿನ ಸೀಕು ಬರ್ಪುಜಿ. ಕೈಬೇವುನು ತಿನ್ನೊಂದಿತ್ತಂಡ ಜೀವಡ್ ಉಷ್ಣದ ಅಂಶನು ಕಮ್ಮಿ ಮಲ್ಪೊಲಿ. ಪಿತ್ತ ಇತ್ತಿನಕ್ಲೆಗ್ ಕೈಬೇವು ಎಡ್ಡೆ ಮರ್ದು ಪಂದು ಪನೊಲಿ ಕಫನ್ ನಾಶ ಮನ್ಪುಂಡು. ಇಕ್ಲೆಗ್ ಬಡವ ಅವಂದಿತ್ತಿಜಿಡ ಕೈಬೇವು ತಿನ್ಲೆ. ಗಾಯ ಆದಿತ್ತಂಡ ಗಾಯದ ಮಿತ್ ಕೈಬೇವುದ ತಪ್ಪುದ ಪೇಸ್ಟ್ ಪಾಡ್ಲೆ ಗಾಯ ಕಮ್ಮಿ ಆಪುಂಡು. ಡಯಾಬಿಟೀಸ್ ಇತ್ತಿನಕ್ಲೆಗ್ ಕೈಬೇವುದ ತಪ್ಪು ಮಸ್ತ್ ಎಡ್ಡೆ. ಇತ್ತೆ ಕೈಬೇವು ತಪ್ಪುದ ನಷ್ಟ ದಾದ ಪಂದು ತೂಕ. ಕೈಬೇವುದ ತಪ್ಪು ಮತ ತಿನ್ನೊಲಿ ಬಲ್ಲಿ ಪಂದು ಪನ್ಪೆ. ಉಪವಾಸ ಮಲ್ಪುನಕಲು ಕೈಬೇವುದ ತಪ್ಪು ತಿನ್ನೋಡ್ಸಿ ದಯಗ್ ಪಂಡ ಉಪವಾಸ ಮಲ್ಪುನಗ ನಿಕ್ಲೆನ ಜೀವಡು ಸಕ್ಕರದ ಅಂಶ ಕಮ್ಮಿ ಇಪ್ಪುಂಡು. ಅಂಚಾದು ಕೈಬೇವುದ ತಪ್ಪು ತಿಂಡ ಜೀವಡೆ ಸಕ್ಕರದ ಅಂಶ ಕಮ್ಮಿ ಆಪುಂಡು. ಅದಾಗ ನಮಕ್ ಬೊಕ್ಕಲ ಸುಸ್ತು ಆಪುಂಡು. ಅಂಚಾದು ಉಪವಾಸ ಮಲ್ಪುನಕುಲು ಕೈಬೇವುದ ತಪ್ಪು ತಿನ್ನಂದೆ ಇಪ್ಪುನ ಎಡ್ಡೆ. ಕಿನ್ಯ ಜೋಕ್ಲೆಗ್ ಕೈಬೇವುದ ತಪ್ಪು ಕೊಲೆಗ್ ಬಲ್ಲಿ. ಡಯಾಬಿಟೀಸ್ ತಿನ್ನಕ್ಲೆಗ್ ಕೈಬೇವು ಎಡ್ಡೆ ಪನ್ಪೆ ಆನ ನಿಯಮಿತವಾದ ಬೋಡು. ಇಂಚಿನ ನನ್ನಲಾತ ಮಾಹಿತಿ ಕೊಡ್ತೆ ಮಾತಾಡ ನಕ್ಲೆಗ್ಲ